ವಾರೋದ ಸುವಾರ್ತೆ ಆಯಾಗ ಪೋಪಿ ಕಾಲ ಪನ್ಪಿನ ಪಾತೆರ ಎಂಕ್ಲೆಗ್ ರೂಢಿ ಆಂಡ ಒಂದು ಬರ್ಪಿ ಕಾಲ ಕ್ರಿಸ್ಮಸ್ಗೆ ಯೇಸು ಸ್ವಾಮಿ ಪುಟ್ಟುನ ದಿನೋತ ಪರ್ಬೋಗು 4 ವಾರದ ತಯಾರಿ ಮಲ್ಪುನ ಆಗಮನ ಕಾಲ ಪ್ರಭು ಯೇಸು ಹೊರ ಬೈದೇರು ಆಂಡ ಆರೆನ ಪುನರಾಗಮನದ ಗಳಿಗೆ ಎರೆಗ್ಲ ತೆರಿದಿಜಿ ಐಕಾದು ಎಪಲ ತಯಾರಾದಿಪ್ಪುಡುಂದು ಈ ವಾರದ ದೇವವಾಕ್ಯ ಒಂಜಿ ಅಪ್ಪೆ ತನ್ನ ಬಾಲೆಗೆ ಪಂಡಿ ಲೆಕ್ಕ ಜಾಗ್ರತೆ ಪನ್ಪುಂಡು ಇಲ್ಲಗ ಬಿನ್ನೆರ್ ಬನ್ನಾಗ ಎಡ್ಡಪಡಿಕೆ ಇಪ್ಪಿನಾಗ ನಮ್ಮ ಏತ ತಯಾರಿ ಮಲ್ಪುವ ಅಂಚಾಂಡ ಸಾಕ್ಷಾತ್ ಯೇಸು ಕ್ರಿಸ್ತರೇ ಬನ್ನಾಗ ಆ ತಯಾರಿ ವಾ ನಮೂನೆ ದಾವೋಡಾವು ಕ್ರಿಸ್ಮಸ್ಗೆ ತಯಾರಿ ಪಣ್ಣಾಗ ಅವು ಕೇಕ್ ಕುಸ್ವಾರ್ ಶಾಪಿಂಗ್ ಗಿಫ್ಟ್ ಲೈಟಿಂಗ್ದ ತಯಾರಿ ಅತ್ತು ಪ್ರವಾದಿ ಯಶಾಯ ಪಂಡಿ ಲೆಕ್ಕ ಅವು ದೇವೆರೆ ಪರ್ವತೋಗಿ ಎತ್ತ ಅವನ ದೇವವಾಕ್ಯದ ಸಾದಿ ಪತ್ತದ ಪೋಪಿನ ಶಾಂತಿನ ಉಂಡು ಮಲ್ಪಿನ ಒಂಜಿ ಆಧ್ಯಾತ್ಮಿಕ ಪರಿವರ್ತನೆ ದಿಂಜಿ ತಯಾರಿ ನೆತ್ತ ಬಗ್ಗೆ ಸಂತ ಪೌಲೇರು ಪೊರ್ಲುಡು ಇಂಚ ಪನ್ಪೆರು ಪಗೆಲದ ಬೊಲ್ಪುಡು ಉಪ್ಪು ನಾಕುಲೆ ಲೆಕ್ಕ ನಡಪುಗ ನಾಚಿಕೆದ ಅನೀತಿದ ಕೆಲಸೊಲ್ಲೆಡಾವಡು ಲಡಾಯಿ ಕಿಚ್ಚಿ ಮಚ್ಚರೊಲ್ಲೆಡಾವಡು ಪೊರ್ತು ಕಳೆ ಒಂದೆ ಪಗೆಲದಾಕುಲೆ ತಕ್ಕ ಮಾನಸ್ತೆರಾದ ನಡಪುಗ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ